ಹೇಳಿ. ಹಲೋ ಅಕ್ಕ ನಮಸ್ತೆ. ನಮಸ್ತೆ. ರೋಷನ್ ಪಂಡದ ಬಾತಿರ್ನಕ ಹಾ ಹಾ ಸುಜಾತ ಅದೇ ಅಂದ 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 ಮೇಡಮ್ ಎಂಕೊಂಜಿ ವಿಡಿಯೋ ಬತ್ತನು ವಾಟ್ಸಾಪ್ ಮತ್ತೆ ಫೇಸ್ಬುಕ್ ಮತ್ತೆ ಬರೋದುಂಡು ಹಾ ಹಾ ಅವು ದೈವದ ನೃತ್ಯ ನಲ್ತಿದಿನ ಅವು ಈರೇನು ಮೇಡಮ್ ಹೆಚ್ಚಪ್ಪ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ಅಂದ ಅದು ದೈವ ಐದು ಜನ ನಮ್ಮ ಒಂದು ಬೊಕ್ಕೆ ಮೇಡಮ್ ನಲ್ತಿದ್ದೀನಿ ಅರ್ನ ಬುಧರ್ ಇದಾದೆ ಮೇಡಮ್ ಅರ್ನ ಅವು ಗೊತ್ತಿದೆ ಮೇಡಮ್ ಅವು ಕಾರ್ಯಕ್ರಮ ಮಂದಿನಿ ಇರ್ಬನ್ಲೆ ಆಯೋಜನೆ ಕಾರ್ಯಕ್ರಮ ಮಂತ್ ದಿನ ನಮ್ಮ ಟೀಮ್ ದಕುಲೆ ಅವು ಆಯ್ತಾ ಮೇಡಮ್ ಮಂತ್ ದಿನ ಮಾತ್ರ ಇವರು ಬೇರೆ ಒಂದು ಮೇಡಮ್ ನ ಪುದರ್ ಮಾತ್ರ ಗೊತ್ತಿದೆ ಇಂಕವು ಅತ್ತ ಕಾರ್ಯಕ್ರಮ ಆಯೋಜನೆ ನಿಕುಲು ಮಂದಿ ನಮ್ಮನೆ ಟೀಮ್ 4 ಬಿಟ್ ಅತ್ತ ಮೇಡಮ್ ಯಾನೊಂಜಿ ಇರಡಕ್ಕೆ ಈರಂಜಿ ಈತ ಆಯೋಜನೆ ಬಂದರು ಒಂಜಿ ದೈವದ ನೃತ್ಯನ ಒಂಜಿ ಆ ವೇದಿಕೆ ಎದುರು ನಲಿಪುನ ನಿಕುಲು ಏರ್ಲ ಮಣಿಪಂದಕುಲು ತಾಟಿ ಬಟ್ಟಿಯರ್ ಬಂಡ ಬಾರಿ ಬೇಜಾರು ಸಂಗತಿ ಒಂಜಿ ತುಳುನಾಡ್ದ ಆಚಾರ ಸಂಸ್ಕೃತಿ ವಿಚಾರ ಗೊತ್ತಿದ್ದು ತೆರಿದಿನಕುಲು ನಿಕುಲು ಎಂಜನ್ ಬಾಯಿ ಮುಚ್ಚಿ ಕುಲ್ದಾರ್ ಬಂಡಾಗ ಇನ್ನು ಏತ್ ಜನ ಸೋಷಿಯಲ್ ಮೀಡಿಯಾದ ಈತ್ ಜನ ಬೊಬ್ಬೆ ಬಾಡೊಂದುಲ್ಲೇರ್ ದೈವಾರಾಧನೆ ಒಂಜಿ ಒರಿಪುಲೆ ಐಕ್ ಮಕ್ಕರ್ ಅನ್ಪಡೆ ಅವು ಒಂಜಿ ಮನೋರಂಜನೆ ಕಾತು ಬೂತುಂಡತೆ ಮೇಡಮ್ ನಿಕುಲು ಈತ್ ತೆರಿದಿನಕುಲು ನಿಕುಲು ಬಾಯಿ ಮುಚ್ಚಿತೆ ಆಕುಲ್ ಗುತ್ತುಜಿ ಮುಕುಲು ಗುತ್ತುಜಿ ಬಂಡದ ಏರ್ ಕಾರಣ ನಿಕ್ಕ ಪಂಡ ಈತ ಸಂಘಟನೆಲು ಕೇಸು ಮಂತಂದ್ರೆ ಈತ ಜನತಾಗಲ ಮಿತ್ತು ಗಟ್ಟದಕುಲು ಮರಳು ಗಟ್ಟಿರು ದೈವದ ನೃತ್ಯ ನಲಿಪೇರು ಒಂದು ಗಟ್ಟದಕಲ ಮಿತ್ತು ಕೇಸ್ ಮಂತ ಈತ ನಮ್ಮ ಕುಲೆ ಮಂತ ನಮ್ಮ ಏರ್ನ ಮಿತ್ತು ಕೇಸ್ ಮಂತು ಅವು ಏರು ನಲ್ತಿನ ಪೊಂಜೋ ಏರು ಆಕ್ಚುಲಿ ಪೊಂಜೋ ಏರು ತೆರಿಬಲ್ಲ ಎಂಕುಲು ಈತನೆ ಅಂಚ ತವೆ ತುಕ್ಕೆ ಪನ್ಪೆ ಆನೈತ ನಮ ಕ್ಲಡ ಕೇನ್ ಪಂಡಾರ್ನ ಪುದರ್ಲ ಗುತ್ತ ಆ ದೇವರ್ನ ನಂದು ಮನ್ಪುನಿ ಚಿನ್ನ ಪಳ್ಳ ಕಲ ದೇವರ್ನ ಎಂಚಿನ ಮನ್ಪ ದೇವರ್ನ ಇಕ್ಲ ದೈವಗಲ ಮಸ್ತ್ ವ್ಯತ್ಯಾಸ ಉಂಟು ಮೇಡಮ್ ದೈವದ ಒಂಜಿ ನಲಿಕೆನ್ ಆ ರೀತಿ ಅಪಂಡ ಕೋಲದಲ್ಪಲ ಬ್ಯಾಂಡ್ ಮ್ಯೂಸಿಕ್ ಏನ್ ಆರ್ಬೋದು ನಲಿಪೇರ ದೈವದೊಟ್ಟಿಗೆ ಶಿಸ್ತು ಪನ್ಪಿನ ಉಂಡು ಶಿಸ್ತು ಮಸ್ತ್ ಜನ ಬಾರ್ದೇರು ಮಾತಾಡಿಟ್ಲ ಬರೋದುಂಡು ವಾಟ್ಸಪ್ ಗ್ರೂಪ್ ಮಾತ ಬರೋದುಂಡು ಹತ್ತು ಮೇಡಮ್ ಯಾನಂದ್ರೆ ಏನಿತ ಮ್ಯೂಸಿಕ್ ಏನ್ ಬನ್ಕ ಕೋಲದ ಚಂಡ ನೆತ್ತ ತಾಸದ ತೆಂಬರದ ಮ್ಯೂಸಿಕ್ ಏನ್ ಬನ್ಕ ಬೇರೆ ಸಾನಡ್ಲ ಬೋದು ನಲಿಪೇರ ಅವ ದೈವದೊಟ್ಟಿಗೆ ಒಂಜಿ ಶಿಸ್ತು ಪನ್ಪಿನ ಇಜ್ಜ ಒಂಜಿ ವ್ಯಕ್ತಿಗ ಅವಳ ಸೀನಿಯರ್ ಹಿರಿಯಕುಲು ಎಂಗುಲು ಅರೆಡ್ದಲ ಪ್ರಾಯಡ್ದ ಇಲ್ಯ ಬುದ್ಧಿ ಮನ್ಪಿನ ಪ್ರಾಯಡ್ ಇಂಚಿನ ಪೀತಿನ್ಪಿನ ಬೇಲ ಮನ್ಪುನ ಮನ್ನಾಗ ನಾಚಿಗೆ ಅವಡು ನಿಕ್ಕುಲ್ಲ ಒಂಜಿ ಕಾರ್ಯಕ್ರಮ ಆಯೋಜಕರು ನಿಕ್ಕುಲ್ಲ ಒಂಜಿ ಬೋದು ಉಂತವನ ತವೇನು ಮಾತ ಕ್ಲಾಬ್ ಒಟ್ಟೊಂದು ತಾಟಿ ಒಟ್ಟೊಂದು ಎಂಚಿನ ದೊಂಬರಟ ಸೈಕಲ್ ಬ್ಯಾಲೆನ್ಸ್ ಆಪಿನಲ್ಪ ಕ್ಲಾಬ್ ಒಟ್ಟದು ನಾಚಿಗೆ ಲಾಭ ಪುಂಜು ಆ ನಮ್ನೆ ದೈವದ ಆವೇಶ ಬತ್ತಿಲಕ ಮಂತೊಂದುಂಡು ಪೆರ್ಚಿಗಟ್ಟೊಂದು ವೇದಿಕೆ ದೇತರುಡು ಏರ್ಲ ಒಂಜಿ ಹಿರಿಯಗಳು ಬೋದು ಉಂತದ್ದು ಜೇರ್ಬಂಡೆ ಹೇಸಿಗೆ ಅವಲ ಜಾಗ ಎಂಚಿನ ಜಾರಂದ ರಾಜಂದೈ ಉಪ್ಪುನ ಜಾರಂದ ದೇವಸ್ಥಾನ ಉಪ್ಪುನ ಕೈತಳ್ಡೆ ಅವ ಮೇಡಮ್ ಅಂದು ಆತಿನಿ ಮಾತ್ರ ಮುಲ್ಪ ಆಗ್ತದೆ ಮೇಡಮ್ ಬೊಕ್ಕ ಒಲ್ಪ ಆತಿನಿ ಒಲ್ಪ ಹಾಲ್ ಉಂದು ಆತಿನಿ ಅಲ್ಪ ನಿಕ್ಲ ಒಂಜಿ ಈ ಆಡಿಡ್ ಒಂಜಿ ಹಾಲ್ ಪಂಡ ನಮ್ಮ ಪ್ರೋಗ್ರಾಮ್ ಒಂದು ಮಂತಿತ್ತತೆ ಅದೊಂದು ಕಾರ್ಯಕ್ರಮ ಏರು ಮಂದಿನಿ ಏರು ನೆತ್ತ ಮೇಯ್ನ್ ಏರು ನಮ್ಮ ಇಂಕ್ಲ ಟೀಮ್ ಅಪ್ಪನ ಟೀಮ್ ಯಾನೀರಿಗೆ ಪಂತ ಪಾತೆರ್ದಿರೆಗೆ ಪಾತೆರ್ಪ ಯಾನೀರ ನಂಬರ್ ಎಂಗ್ಲಿಗದಲ್ಲ ವಿಡಿಯೋದಲ್ಲ ಉಂಡತೆ ಪಿದೇದಕಲು ಕೊಡ್ತೀನತ್ತು ನಿಗಲ ಇತ್ತಿನಕಲೇ ಕೊಡ್ತೀನ ಒಂದು ವಿಡಿಯೋ ಲೈವ್ ಮಂದರ್ ಕಡುಬುಡ್ದಾರು ಮಾತುಕಟ್ಟಿಲ್ಲ ಫಾರ್ವರ್ಡ್ ಮಂದರ್ ಇತ್ತ ಆ ಪೊಂಜೋವು ಸಾನಡ್ಬೋದು ಕ್ಷಮೆಗೆ ನೋಡು ಮಂದಿನ ತಪ್ಪುಗು ಇದು ನಿಂಗ್ಲು ಬಿಡ್ಪು ಎಂಗ್ಲು ಕೇಸ್ ಮನ್ಪೋನ್ ಎತ್ತ ಮಿತ್ತು ದಯಪನ್ ಎಂಗಲ ನಂಬಿಕೆ ಅಪಚಾರ ಆತನ ಎಂಗಲ ತುಳುನಾಡು ಸಂಸ್ಕೃತಿಗೆ ಅಪಚಾರ ಆತನದು ನಿಕುಲು ಆಟಿಡೊಂಜಿ ದಿನ ತುಳುನಾಡ್ದ ಸಂಸ್ಕೃತಿನ ಒರಿಪಾರೆ ಅಂದು ಮನ್ಪುನ ಕಾರ್ಯಕ್ರಮ ಮರಿಯ ದೆಪ್ಪುಲಗ ಮಂತು ಬಾಡಿ ಎರಡ ಒಂಜಿ ತೆರಿಪಾಲೆ ಎಂಗಿಜಿನ ಆ ಪೊಂಜೋನ ನಂಬರ್ ಬೋರ್ಡ್ ಎಂಕ್ಲೆಗ್ ಪಂದ ಆ ಪೊಂಜೋನ ನಂಬರ್ ಬೋರ್ಡ್ ಎಂಕ್ಲೆಗ್ ಆತೆ ಅರ್ನ ಮೇಟಿತನ ಮಾತು ಜಬಡ ಹೊಡಿಜಿಂಡ ಇದನ್ನ ಆರ ತಿಕ್ಕಿನಲ್ಪ ಬೋದು ಸಾನಲ್ಲ ಬೋದು ನಲಿಪೇರು ಸರಿ ನಂಬರ್ ಸೇವ್ ಮಾಡ್ತದೆ ಅರ್ನ ನಂಬರ್ ಕಡೆ ಬಿಡ್ದು ಕೊರ್ಲೆ ಎಡ್ಡೆ ಮುಗಿಪುಗ ಸಾನಡ್ ಬೋದು ಅದ್ರ ಸಮಕ್ಕೆ ನೋಡು ಮಾತ್ರ ಸರಿ